ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 27/12/25 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ನಿಖಲ್ನ ದುಃಖದ ದಿನಕುಲಿತೆ ಪೂರ್ಣವನ್ನುಂಡು. ನಿಖಲಿತ ಇಂಚಿನ ಪ್ರಪಂಚಡು ಪೋಪರು ಒಲ್ಪ ಓವಿ ಅಪ್ರಾಪ್ತ ವಸ್ತು ಪುಚಿ. ಪ್ರಶ್ನೆ: ವಾರಡ್ಡು ಶಬ್ದುಲು ರಹಸ್ಯ ನಿಖಲ್ನ ಬುದ್ಧಿಡುಪುನ ಕಾರಣ ಪರತ್ ಪ್ರಪಂಚದೊಟ್ಟಿಗೆ ಬೇಹದ್ದದ ವೈರಾಗ್ಯಪ್ಪು. ಉತ್ತರ: ಜಪ್ಪುನ ಕಲೆ ಬೊಕ್ಕ ಏರುನ ಕಲೆತ ರಹಸ್ಯ ನಿಖಲ್ನ ಬುದ್ಧಿಡುಂಡು. ನಿಖಲು ತೆರಿಯು ಅಂದರು ಅರ್ಧ ಕಲ್ಪ ಎಂಕುಲು ಜತ್ತೊಂದು ವೈದ ಇತ್ತ ಏರುನ ಸಮಯವಾದುಂಡು. ಬಾಬಾ ನರಡ್ದು ನಾರಾಯಣ ಅದು ಮಲ್ಪುನ ಸತ್ಯ ಜ್ಞಾನನು ಕೊರ್ರೆ ಬೈದಿರು. ಎಂಕ್ಲೆಗಾದು ಇತ್ತೆ ಕಲಿಯುಗ ಮುಕ್ತಾಯಾಲು ಹೊಸ ಪ್ರಪಂಚಡು ಪೋಡಾಪುಂಡು. ಆಯ್ನೆಡ್ದವರ ಈ ಪರತ್ ಪ್ರಪಂಚದೊಟ್ಟಿಗೆ ವೈರಾಗ್ಯ ಉಂಡು. ಗೀತೆ: ಧೈರ್ಯನು ತಾಲು ಮಾನವ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಗುಲು ಗೀತೆಯನ್ನು ಕೇಂದಿರು. ಆತ್ಮಿಕ ಬಾಬಾ ತೆರಿಪವರು ಇಂದೊಂಜೆ ಪುರುಷೋತ್ತಮ ಸಂಗಮೆಗಾದನು. ಕಲ್ಪ ಕಲ್ಪೊಡ್ಲ ಇಂದುವೆ ಸಮಯಡು ಬಾಬಾ ಬತ್ತದು ಆತ್ಮಿಕ ಜೋಕ್ಲೆ ಕೂದವೆ ಓದವಿರು. ರಾಜಯೋಗನು ಕಲ್ಪವಿರು ಬಾಬಾ ಆತ್ಮಿಕ ಜೋಕ್ಲೆಗೆ ತೆರಿಪವಿರು. ಮಾನವ ಪಂಡ ಹೇ ಆತ್ಮನೇ ಧೈರ್ಯನು ದೆತ್ತೊಲ್ಲ ಪಂದು ಬಾಬಾ ಆತ್ಮದೊಟ್ಟಿಗೆ ಪಾತೆರುವಿರು. ಈ ಶರೀರದ ಮಾಲೀಕ ಆತ್ಮದುಂಡು. ಆತ್ಮನೇ ಪನ್ಪುಡು ಯಾನು ಅವಿನಾಶಿ ಆತ್ಮದುಂಡು. ಈ ಎನ್ನ ಶರೀರ ವಿನಾಶಿಯಾದುಂಡು. ಆತ್ಮಿಕ ಬಾಬಾ ತೆರಿಪೈರಿ ಯಾನು ಒಂಚೆ ಸರಿ ಕಲ್ಪದ ಸಂಗಮೆ ಕೊಟ್ಟು ಬತ್ತದು ನಿಖಲು ಜೋಕ್ಲೆಗೆ ಧೈರ್ಯ ಕೊರ್ಪೆ. ಈತೆ ಸುಖದ ದಿನಕುಲು ಬರನುಂಡು. ಇತ್ತೆ ನಿಖಲು ದುಃಖ ಧಾಮ ರೌರವ ನರಕಡುಲ್ಲರು. ಕೇವಲ ನಿಖಲು ಆತೆ ಅತ್ತು ಇಡೀ ಪ್ರಪಂಚ ರೌರವ ನರಕಡುಂಡು. ನಿಖಲು ಜೋಕುಲು ಏರು ಎನ್ನ ಕ್ಲಾದುಲ್ಲರು ಅಕಲು ಮಾತೆರ್ಲ ರೌರವ ನರಕಡ್ದು ಪಿದೈ ಬತ್ತದು ಸುರ್ಗೊಡು ಪೋಂದುಲ್ಲರು. ಸತ್ಯ ತ್ರೈತ ದ್ವಾಪರ ಯುಗ ಕಲೆಂಡು. ಕಲಿಯುಗಲ ನಿಖಲೆಗಾದು ಕಳೆದು ಪೋಂಡು. ನಿಖಲೆಗಿಂದು ಪುರುಷೋತ್ತಮ ಸಂಗಮಿಗ ಪಾದುಂಡು. ನಿಖಲಿತೆ ತಮೋ ಪ್ರಧಾನ ಎರೆದು ಸತೋ ಪ್ರಧಾನ ಆಂದುಲ್ಲರು. ಆತ್ಮಯ್ಯಪ್ಪ ಸತೋ ಪ್ರಧಾನ ಆದು ಬಿಡ್ಕೊಂಡು ಅಪಗ ಈ ಶರೀರವನ್ನು ಬುಡ್ದು ಬಿಡ್ಕೊಂಡು ಸತೋ ಪ್ರಧಾನ ಆತ್ಮಗೂ ಸತ್ಯಗೊಟ್ಟು ಹೊಸ ಶರೀರ ಬೂಡು. ಅಲ್ಪ ಮಾತಲ ಪೊಸತ ದುಪ್ಪನು ಬಾಬಾ ತೆರಿಪೇರು ಚೋಕ್ಲೆ ಇತ್ತೆ ದುಃಖ ಧಾಮಡ್ದು ಸುಖ ಧಾಮಡು ಪಿದ ಪೋಡಾಪುಂಡು. ಐಕಾರ್ದು ಪುರುಷಾರ್ಥ ಮಲ್ಪೊಡಾಪುಂಡು. ಸುಖ ಧಾಮಡು ಈ ಲಕ್ಷ್ಮೀನಾರಾಯಣನ ರಾಜ್ಯ ಎತ್ತು. ನಿಖಲು ನರಡ್ದು ನಾರಾಯಣ ಅಪ್ಪನ ಪುರುಷಾರ್ಥ ಮಲ್ಪರು. ಇಂದು ನರಡ್ದು ನಾರಾಯಣ ಅಪ್ಪನ ಸತ್ಯ ಜ್ಞಾನ ಆದುಂಡು. ಭಕ್ತಿ ಮಾರ್ಗೋಡು ಪ್ರತಿ ಪುಣ್ಯಮೆದ ದಿನತನಿ ಕಥೆಯನ್ನು ಕೇನೊಂದು ಬೈದರು. ಆಂಡವು ಭಕ್ತಿ ಮಾರ್ಗವಾದವರು. ಐಕೆ ಸತ್ಯ ಮಾರ್ಗ ಬಂದು ಪನ್ಪುಜೇರು. ಜ್ಞಾನ ಮಾರ್ಗ ಸತ್ಯమైన ಮಾರ್ಗ ಆದುಂಡು. ನಿಖಲು ಏನೇನು ಜತ್ತೊಂದು ಅಸತ್ಯ ಖಂಡಡು ವರ್ಕರು. ಈತ ನಿಖಲೆ ತೆರಿದ ಸತ್ಯ ಬಾಬರ್ದು ಇಂಕ್ಲು ಈ ಜ್ಞಾನನು ಪಡೆದು 21 ಜನ್ಮಲು ದೇವಿ ದೇವತೆ ಅವನಿಲ್ಲ. ಎಂಕುಲೆ ಆದಿತ್ತ 5 ಬೊಕ್ಕ ಏನಿನ ಜತ್ತೊಂದು ಬತ್ತ ಜಪ್ಪುನ ಕಲೆ ಬೊಕ್ಕ ಏರುನ ಕಲಿತ ರಹಸ್ಯ ನಿಖಲ ಬುದ್ಧಿಡುಂಡು. ಹೇ ಬಾಬಾ ಬತ್ತದ ಎಂಕ್ಲೆನ ಪಾವನ ಮಲ್ಪಲೆ ಪಂದಲೆಪ್ಪೇರು. ಬಾಬಾ ಒರಿಯ ಪಾವನ ಮಲ್ಪನಾರಾದುಲಿರು. ಬಾಬಾ ತೆರಿಪೇರು ಜೋಕುಲೆ ನಿಖಲು ಸತ್ಯ ಕೊಟ್ಟು ವಿಶ್ವದ ಮಾಲೀಕಾದಿದ್ದರು. ಮಸ್ತ್ ಧನವಂತ ಮಸ್ತ್ ಸುಖಿಯಾದಿದ್ದರು. ನನ್ನ ಒಂತೆನೆ ಸಮಯ ಉಂಡು. ಪರತ್ ಪ್ರಪಂಚದ ವಿನಾಶ ಎದುರುಡುಂತದುಂಡು. ಹೊಸ ಪ್ರಪಂಚಡು ಒಂಜಿ ರಾಜ್ಯ ಒಂಜಿ ಭಾಷೆ ಇರ್ತುಂಡು. ಐಕೆ ಅದ್ವೈತ ರಾಜ್ಯ ಪಂದು ಪನೊಡಾಪುಂಡು. ಇತ್ತೆ ಏತೊಂಜಿ ದ್ವೈತ ಉಂಡು. ಮಸ್ತ್ ಭಾಷೆಲುಂಡು. ಎಂಚ ಮಾನವ ವಂಶ ವೃಕ್ಷ ಬುದ್ಧಿಯಾವಂದು ಪೋಪುಂಡು. ಅಂಚನೆ ಭಾಷೆದ ವೃಕ್ಷಲ ಸಹ ಬುದ್ಧಿಯಾವಂದು ಪೋಪುಂಡು. 5 ಬೊಕ್ಕ ಸತ್ಯಗೊಟ್ಟು ಒಂಜೇ ಭಾಷೆ ಒಪ್ಪುಂಡು. ವಿಶ್ವದ ಇತಿಹಾಸ ಭೂಗೋಲನೆ ಪುನರಾವರ್ತನೆ ಆಪುಂಡು ಬಂದು ಗಾಯನ ಉಂಡಂತೆ. ಇದು ಮನುಷ್ಯರನ್ನ ಬುದ್ಧಿಡುಕುಲ್ಲುಜಿ ಬಾಬನೆ ದುಃಖದ ಪರತು ಪ್ರಪಂಚನ ಪರಿವರ್ತನೆ ಮಾಡ್ತದೆ. ಸುಖತ ಹೊಸ ಪ್ರಪಂಚನು ಸ್ಥಾಪನೆ ಮಾಡ್ತಾರೆ. ಪ್ರಜಾಪಿತ ಬ್ರಹ್ಮನ ಮೂಲಕ ದೈವಿ ಸಾಮ್ರಾಜ್ಯದ ಸ್ಥಾಪನೆ ಬಂದು ಬರ್ತದೆ. ಇನ್ನು ರಾಜಯೋಗದ ವಿದ್ಯೆಯಾದುಂಡು. ಬಾಬಾ ಎದುರುಡು ಜ್ಞಾನವನ್ನು ತೆರಿಪದರು ಬಂದು ಗೀತೆಡು ಆ ಶಬ್ದವನ್ನು ಬರೆತನು. ಐನು ಮನುಷ್ಯರು ಭಕ್ತಿ ಮಾರ್ಗವು ಹೋಲಿಕೆ ಮಾಡ್ತದು ಬರೆದು ಬಿಡ್ತೀರು.
ಇಂದಿರ್ತಿ ನಿಕ್ಲು ಜತ್ತೊಂದು ಬೈದರು. ಈತೆ ಭಗವಂತೆ ನಿಕ್ಲಿಗೆ ಮಿತ್ ಏರೆಗಾದು ಶ್ರೇಷ್ಠ ಅದು ಮಲ್ಪೆರೆ ಓದವನಿಲ್ಲರು. ಭಕ್ತಿಗೆ ಜಪ್ಪುನ ಕಲಿತ ಮಾರ್ಗ ಬಂದು ಪನೋಡ. ಜ್ಞಾನ ಏರುನ ಕಲಿತ ಮಾರ್ಗ ಆದುಂಡು ನೀನು ತೆರಿಪವನಿಟ್ಟು ನಿಕ್ಲು ಪೋಡಿ ಉಚ್ಚಿ. ಈ ಪಾತೆರನ್ನು ತೆರಿಯೋಣಂದಿನ ಕಾರಣ ವಿರೋಧ ಮಲ್ಪುನ ಕುಲಪ್ಪಿರು ಶಾಸ್ತ್ರವಾದ ಮಲ್ಪಿರು ಅಂಡ ನಿಕುಲು ಏರ್ನೊಟ್ಟಿಗೆಲ ಶಾಸ್ತ್ರವಾದ ಮಲ್ಪುಜರು. ತಿರಿಪಲೆ ಶಾಸ್ತ್ರ ವೇದ ಉಪನಿಷತ್ ಗಂಗಾ ಅತನ ಗಂಗೆಡು ಮೀಪುನವು ತೀರ್ಥಯಾತ್ರೆಯನ್ನು ಮಲ್ಪುನವು ಭಕ್ತಿ ಕಾಂಡಾದನು. ಭಾರತಡು ರಾವಣಿ ಅವಶ್ಯವಾದುಲ್ಲೆ ఆయన ಪ್ರತಿಮೆನು ಪೊತ್ತವಿರು ಅಂಚೆನು ತೀಯರಡ ಶತ್ರುನ ಪ್ರತಿಮೆನು ಪೊತ್ತವಿರು ಅಲ್ಪ ಕಾಲಗಾದು ಆಂಡ ಈ ಒರಿ ರಾವಣನ ಪ್ರತಿಮೆನು ಪ್ರತಿ ವರ್ಷಲ ಪೊತ್ತವನ್ನು ಬರ್ಪೇರು. ಬಾಬು ತಿರುಪೇರು ನಿಕಲು ಸತೋ ಪ್ರಧಾನ ಬುದ್ಧಿದ್ದು ತಮೋ ಪ್ರಧಾನ ಬುದ್ಧಿ ದಾಖಲಾಗಿರ್ತಾರೆ. ನಿಕಲು ಎತ್ತೊಂಜಿ ಸುಖಿಯಾದಿದ್ದರು. ಬಾಬಾ ಸುಖಧಾಮದ ಸ್ಥಾಪಕ ಮಲ್ಪೆರಗಾದೆ ಬರ್ಪೇರು. ಐದು ಬೊಕ್ಕ ಏಪ ಭಕ್ತಿ ಮಾರ್ಗ ಶುರುವಾಪುನಪಗ ದುಃಖಿಯಾಪರ. ಐದು ಬೊಕ್ಕ ಸುಖದಾತನು ನೆನಪು ಮಲ್ಪೆರು ಶುರು ಮಲ್ಪರು. ಅವಳ ನಾಮ ಮಾತ್ರ ದಯಪಂಡ ಅರೇನು ತೆರಿಯುನು ಸೇರು ಗೀತೆಡು ಪುದರ್ನೆ ಬದಲಾವಣೆ ಮಲ್ಪರು. ಸುರು ಸುರು ಕೊನೆಗಳಿಂದೇನು ತಿರುಪಲಿ ಸರ್ವಶ್ರೇಷ್ಠ ಭಗವಂತೆ ಉರಿಯಾದುಲ್ಲಿರು ಅರೇನೆ ನೆನಪು ಮಲ್ಪರು. ಒರಿಯನ್ನು ನೆನಪು ಮಲ್ಪರೆಗ ಅವ್ಯಭಿಚಾರಿ ನೆನಪು ಅವ್ಯಭಿಚಾರಿ ಜ್ಞಾನ ಬಂದು ಪನೋಡ. ನಿಕ್ಲಿತ್ತ ಬ್ರಾಹ್ಮಣ ಆದುಲ್ಲರು ಐನರ್ದವರ ಭಕ್ತಿ ಮಲ್ಪಿಚಾರು. ನಿಕ್ಲಿಗೆ ಜ್ಞಾನ ಉಂಡು ಬಾಬಾ ಓದವಿರು ಐನರ್ದವರ ಇಂಕ್ಲು ಈ ದೇವತೆಯಪ್ಪ ದೈವಿ ಗುಣಕುಲು ಧಾರಣೆ ಮಲ್ಪಡ. ಐನರ್ದವರ ಬಾಬಾ ದಿರಿಪೆಯವರು ತಮ್ಮ ಚಾರ್ಟದಿಲ್ಲ ಅಪಗ ಏನಡ ಓವಿಯ ಅಸುರಿ ಗುಣ ಹೆಚ್ಚೆ ಪಂಪುನೇನ ಅರ್ಥಾಪನು ದೇಹಾಭಿಮಾನ ಸುರುತ ಅವಗುಣವಾದುಂಡು. ಐದು ಬೊಕ್ಕದ ಶತ್ರು ಕಾಮ ವಿಕಾರವಾದನು. ಕಾಮನು ಗೆಂದು ನೆರೆದವರನ್ನೇ ನಿಗುಲು ಜಗಚ್ಚಿತರು. ನಿಗ್ನ ಉದ್ದೇಶನ ಎಂದು ಆದುಂಡು ಈ ಲಕ್ಷ್ಮೀನಾರಾಯಣ ರಾಜ್ಯಡು ಮಸ್ತ್ ಧರ್ಮಗಳಿಚ್ಚಾನ. ಸತ್ಯೋಗೊಟ್ಟು ದೇವತೆಲ್ನ ರಾಜ್ಯನೇ ಉಪ್ಪುಂಡು ಮನುಷ್ಯರು ಕಲಿಯುಗೊಟ್ಟು ಪೂರು. ಭಲೆ ಸತ್ಯೋಗೊಟ್ಟು ಪುನಕುಲ್ಲ ಮನುಷ್ಯರೇ ಆದುಲ್ಲಿರ ಅಂಡ ಅಕುಲು ದೈವಿ ಗುಣತ್ತಿನಕುಲಾದುಲ್ಲಿರು. ಈ ಸಮಯಡು ಮಾತೆರ್ಲ ಅಸುರಿ ಗುಣವಂತಾದುಲ್ಲಿರು. ಸತ್ಯೋಗೊಟ್ಟು ಕಾಮ ಮಹಾಶತ್ರು ಪೂಜೆ. ಬಾಬಾ ತಿರಿಪೇರಿ ಕಾಮ ಮಹಾಶತ್ರು ನಮಿತ್ತು ಜಯ ಪಡೆಯರಡ ನಿಕುಲು ಜಗಚ್ಚಿತಾಪರ. ಅಲ್ಪ ರಾವಣೆ ಪೂಜೆ ಇನ್ನೆಲ್ಲ ಸಹ ಮನುಷ್ಯರು ತೆರೆಯುನು ಸೇರು. ಸತೋ ಪ್ರಧಾನ ಬುದ್ಧಿರ್ದು ಜತ್ತೊಂದು ತಮೋ ಪ್ರಧಾನ ಬುದ್ಧಿ ದಾಖಲಾದ ಇತ್ತೆ ಕೂಡ ಸತೋ ಪ್ರಧಾನ ಹೊಡಾಪುಂಡು ಐಕಾದು ಒಂಜೆ ಮರ್ದು ತಿಕ್ಕುಂಡು. ಬಾಬಾ ತಿರಿಪೇರು ನಿಕ್ಲಿನ ಆತ್ಮ ಅಂದು ತಿಳಿದು ಏನನ್ನು ನೆನಪು ಮಾಡ್ತಾರೆ. ಅಪಗ ಜನ್ಮ ಜನ್ಮಾಂತರದ ಪಾಪಲು ಭಸ್ಮಾಪನು ನಿಕ್ಲು ಪಾಪನು ಭಸ್ಮ ಮಲ್ತೊಂಡ್ರೆ ಕುಲ್ತಾರು. ಐದವರ ನನ್ನ ದುಂಬು ಪಾಪ ಮಲ್ಪೆರ ಬಳ್ಳಿ ಇಜ್ಜಂದೆತ್ತಂಡ ಅವು ಒಂಜೆಕ್ ನೂದು ಪಟ್ಟು ಹೆಚ್ಚಾದು ಬಿಡ್ಕೊಂಡು ವಿಕಾರಡು ಬೂರಿಯರಡ ನೂದು ಪತ್ತು ಶಿಕ್ಷೆ ಆಗುದು. ಅಕಲು ಕೂಡ ಮಿತ್ತು ಲಕ್ಕೆರೆ ಕಷ್ಟ ಆಗುದು. ಸುರೂತ ಶತ್ರು ಕಾಮ ವಿಕಾರ ಆಗುದು. ಐನನೆ ಅಂತಸ್ತು ತೀರ್ಥ ಬೂರಿಯರಡ ಏಲು ಪೊಡಿ ಪೊಡಿಯಾದುಕೊಂಡು ಬಹುಶಃ ಸಯ್ಯರೆ ಸಾಧ್ಯ ಉಂಟು. ಮಿತ್ರದು ಬೂರಿಯರಡ ವರಾಣಿ ಪೊಡಿ ಪೊಡಿಯಾದು ಬಿಡ್ತಾರೆ. ಅಂಚನೆ ಬಾಬನೊಟ್ಟಿಗೆ ಮಲ್ತಿನ ಪ್ರತಿಜ್ಞೆಯನ್ನು ತುಂಡು ಮಲ್ತದು ಕೂಡ ಮೋನೆ ಕಪ್ಪು ಮಲ್ತೊಂಡೇರುಂದಿತ್ತಂಡ ಅಸುರಿ ಪ್ರಪಂಚಡು ಪೋಯಿರು ಮುಲ್ಪೊಡ್ದು ಸೈತು ಪೋಯಿರು. ಅಕ್ಲಿಗೆ ಬ್ರಾಹ್ಮಣ ರಕ್ತ ಶೂದ್ರರು ಬಂದು ಪನೋಡಾಪ. ಬಾಬಾ ಏತು ಸಹಜವಾಗಿ ತೆರಿಪೋಯಿರು. ಸುರುಕಿ ನಶೆ ಒಪ್ಪಡತ್ತೆ ಒಂಜು ವೇಳೆ ಕೃಷ್ಣ ಭಗವಾನ್ ವಾಚ ಪಂದೆ ತೆರೀಲಿ ಆರ್ಲ ಸಹ ಓದದು ತಮ್ಮ ಸಮಾನ ಮಲ್ತೊಂಡಿರುತ್ತೆ. ಅಣ್ಣ ಕೃಷ್ಣ ಅಂತೂ ಭಗವಂತರ ಸಾಧ್ಯ ಹೆಚ್ಚಿ ಕೃಷ್ಣ ಪುನರ್ಜನ್ಮಡು ಬರ್ತಾರೆ. ಬಾಬಾ ತಿರುಪೇರು ಯಾನೆ ಪುನರ್ಜನ್ಮ ರಹಿತ ಆದುಲ್ಲೆ ರಾಧೆ ಕೃಷ್ಣ ಲಕ್ಷ್ಮೀನಾರಾಯಣ ವಿಷ್ಣು ಮಾತಲ ಒಂಜೆ ಪಾತ್ರರಾದುಂಡು. ವಿಷ್ಣುನ ರಡ್ಡು ರೂಪಲು ಲಕ್ಷ್ಮೀನಾರಾಯಣರಾದುಲ್ಲಿರು ಬೊಕ್ಕ ಲಕ್ಷ್ಮೀನಾರಾಯಣನ ಬಾಲ್ಯನೇ ರಾಧೆ ಕೃಷ್ಣ ಆದುಲ್ಲಿರು. ಬ್ರಹ್ಮನ ರಹಸ್ಯಂಲ ತಿರುಪದಿರು ಬ್ರಹ್ಮ ಸರಸ್ವತಿ ಸೋ ಲಕ್ಷ್ಮೀನಾರಾಯಣ ಈತ ಮಕ್ಕಳು ವರ್ಗಾಯಿತ ಆದುಲ್ಲಿರು. ಅಂತಿಮ ಜನ್ಮದ ಪುದರು ಮಕ್ಕಳಿಗೂ ಬ್ರಹ್ಮ ಬಂದು ಕೊಡ್ತೇರು. ಬಾಕಿ ಬ್ರಹ್ಮನ ತೂಲೆ ಒರಾಣಿ ಕಲಿಯುಗೊಟ್ಟು ಹೊಂದಿದರು. ಮುಕುಲೆ ಕೂಡ ತಪಸ್ ಮಲ್ತದ ಕೃಷ್ಣ ತನ್ನ ಶ್ರೀನಾರಾಯಣ ಪೇರು. ವಿಷ್ಣು ಬಂದು ಪನ್ನಗ ಅಕ್ಲಡ ರಡ್ಡು ಜನ ಬತು ಬಿಡ್ಪೇರು. ಬ್ರಹ್ಮನ ಮಗಳು ಸರಸ್ವತಿ ಆದುಳ್ಳರು. ಈ ಪಾತ್ರನು ಏರ್ಲ ತೆರಿಯುಂಡ ಸಾಧ್ಯ ಹೆಚ್ಚಿ ಬ್ರಹ್ಮಗಳ 4 ಭುಜಗಳನ್ನು ತೋಚಿಪೋರು. ದೇವನ ಪ್ರವೃತ್ತಿ ಮಾರ್ಗತ್ತೆ
ನಿವೃತ್ತಿ ಮಾರ್ಗದಕ್ಲಿ ಜ್ಞಾನವನ್ನು ಕೊರ ಸಾಧ್ಯ ಇಜ್ಜಿ ಮಸ್ತ್ ಜನನು ದೇಶದ ಲೆತಂದು ಬರ್ಪೇರು ಎಂಕ್ಲು ದುಂಬುದ ರಾಜಯೋಗನು ಕಲ್ಪಗ ಬಂದು ಅಂಡ ಸನ್ಯಾಸಿಲು ರಾಜಯೋಗನು ಕಲ್ಪರ ಸಾಧ್ಯ ಇಜ್ಜಿ ಇತೆ ಈಶ್ವರೇ ಬೈದೇರು ನಿಖಲಿತ್ತೆ ಈಶ್ವರನ ಜೋಕ್ಲು ಈಶ್ವರಿಯ ಸಂಪ್ರದಾಯದಕ್ಲಾದುಳ್ಳರು ಈಶ್ವರ ನಿಖಲಿಗೆ ಓದಾಯರ ಬೈದರು ರಾಜಯೋಗವನ್ನು ಕಲ್ಪ ಒಂದುಳ್ಳೇರು ಆರ ನಿರಾಕಾರ ಆದುಳ್ಳೇರು ಬ್ರಹ್ಮನ ಮೂಲಕ ನಿಖಲಿನ ತನ್ನ ಸ್ವಂತಾದ ಮಲ್ತೊಂದರು ನಿಖಲೆ ಅರೆಗು ಬಾಬಾ ಬಾಬಾ ಬಂದು ಬನ್ಪರು ಈ ಬ್ರಹ್ಮಲ ಮಧ್ಯವರ್ತಿ ಆದುಳ್ಳೇರು ಭಾಗ್ಯಶಾಲಿ ರಥ ಆದುಳ್ಳೇರು ಮೇರ್ನ ಮೂಲಕ ಬಾಬಾ ನಿಖಲಿಗೆ ಓದಬೇರು ನಿಖಲು ಸಹ ಪತಿತೆರದು ಭಾವನಾಪಾರು ಮನುಷ್ಯರದು ದೇವತೆಯದು ಮಲ್ಪರೆ ಬಾಬಾ ಓದಬೇರು ಇತ್ತೆಂತೂ ರಾವಣ ರಾಜ್ಯ ಅಸುರಿ ಸಂಪ್ರದಾಯ ಉಂಡತೆ ನಿಗುಳಿತ ಈಶ್ವರಿಯ ಸಂಪ್ರದಾಯದಕ್ಲಾದುಳ್ಳರು ಐದು ಒಕ್ಕ ದೈವಿ ಸಂಪ್ರದಾಯದಕ್ಲಾಪರು ನಿಗುಳಿತ ಪುರುಷೋತ್ತಮ ಸಂಗಮಿ ಕೊಟ್ಟುಳ್ಳರು ಪಾವನ ಒಂದುಳ್ಳರು ಆ ಸನ್ಯಾಸಿ ಅಂಡ ಇಲ್ಲು ಮಠನು ಬುರ್ದು ಹೋಪೇರು ಮುಲ್ಪ ಬಾಬಾ ತಿರುಪೇರು ಭಲೆ ಸ್ತ್ರೀ ಪುರುಷರು ಇಲ್ಲಲು ಒಟ್ಟಿಗೆ ಇಪ್ಪುಲೆ ಅಂಡ ಸ್ತ್ರೀ ನಾಗಿನಿ ಆದುಳ್ಳರು ಐನೀರ್ದವರ ಎಂಕುಲಾರು ಅಕ್ಲಿರ್ದು ಬೇತೆ ಅಂಡ ಮುಕ್ತಾದ ಬುಟ್ಪ ಬಂದು ತೆರಿಯುಂಡಿಚ್ಚು ನಿಕ್ಲು ಬಲ್ತು ಪೋಪುಲೆ ಕೆಜ್ಜಿ ಅವು ಹದ್ದದ ಸನ್ಯಾಸ ಆದುಂಡು ಐನೀರ್ದವರ ಅಕ್ಲು ಗ್ರಾಸ್ತನು ಬುಡ್ಪವೇರು ನಿಕ್ಲು ಮುಲ್ಪನೆ ಕುಲ್ದರು ಅಂಡ ನಿಕ್ಲಿಗಿ ವಿಕಾರಿ ಪ್ರಪಂಚದೊಟ್ಟಿಗೆ ವೈರಾಗ್ಯ ಉಂಡು ಇದು ಮಾತ ಪಾತಿರನು ನಿಕ್ಲು ಎಡ್ಡೆ ಧಾರಣೆ ಮಲ್ತನೊಡಾಪು ಬರೆದು ದೀವನುಡು ಬೊಕ್ಕ ಬ್ರತನು ಮಲ್ಪೋಡಾಪುಂಡು ದೈವಿ ಗುಣಕುಲೆನ್ ಧಾರಣೆ ಮಲ್ತನೊಡಾಪುಂಡು ಶ್ರೀಕೃಷ್ಣ ಗುಣಗಾಯನ ಮಲ್ಪಿರತ್ತೆ ಇದು ನಿಖಿಲ್ನ ಗುರಿ ಧ್ಯೇಯ ಆದುಂಡು ಬಾಬಲ ಈ ರೀತಿ ಆಪುಜೇರು ನಿಖಿಲಿನ ಮಲ್ಪೇರು ಕೂಡ ಅರ್ಧ ಕಲ್ಪೊಡ್ದು ಬೊಕ್ಕ ನಿಖಿಲು ತಮೋ ಪ್ರಧಾನ ಅಪರು ಯಾನ ಆಪುಜಿ ಈ ಬ್ರಹ್ಮಲ ಆಪೇರು 84 ಜನ್ಮನು ಬೇರೆ ಇದೆ ತೊಂದೇರು ಬೇರ್ಲ ಸಹ ಇತ್ತೆ ಸತೋ ಪ್ರಧಾನ ಅವಡಾಪು ಬೇರ್ಲ ಪುರುಷಾರ್ಥಿ ಆದುಳ್ಳೇರು ಹೊಸ ಪ್ರಪಂಚಗೂ ಸತೋ ಪ್ರಧಾನ ಬಂದು ಬಂದ್ಪೇರು ಪ್ರತಿಯೊಂದು ವಸ್ತು ಸುರುಕ್ಕು ಸತೋ ಪ್ರಧಾನ ಐದು ಬೊಕ್ಕ ಸತೋ ರಾಜ ತಮ್ಮೋಡು ಬರ್ಪೇರು ಎಲ್ಲಿಯ ಜೋಕ್ಲೆಗ್ಲ ಸಹ ಮಾತ್ಮೇರು ಬಂದು ಪನ್ನಡಾಪು ದೇಪಂಡ ಆಕ್ಲೆಡ ವಿಕಾರ ಪೂಜೆ ಐನರ್ದವರ ಆಕ್ಲಿನ ಪೂಕುಲು ಬಂದು ಬನೋಡಾಪುಂಡು ಸನ್ಯಾಸಿಲ ಹಿಡ್ದಲ ಎಲ್ಲಿಯ ಜೋಕ್ಲಿಗೆ ಉತ್ತಮೇರು ಬಂದು ಬನೋಡಾಪುಂಡು ದೇಪಂಡ ಸನ್ಯಾಸಿಲಾಂಡಲ ಗ್ರಾಸ್ತದ ಅನುಭವ ಮಲ್ತದು ಐದು ಬೊಕ್ಕ ಸನ್ಯಾಸ ಮಲ್ಪುರು ಪಂಚ ವಿಕಾರದ ಅನುಭವ ಉಂಡಾಂಡ ಜೋಕ್ಲಿಗೆ ಎಂಚಿನ ತೆರೆದು ಪೂಜೆ ಐನರ್ದವರ ಜೋಕ್ಲೆಂತುದು ಖುಷಿ ಆಪುಂಡು ಚೈತನ್ಯ ಪೂಕುಲಾದುಳ್ಳೇರು ನಿಗುಲಂತೂ ಪ್ರವೃತ್ತಿ ಮಾರ್ಗ ಆದುಂಡು ಈತ ನಿಗುಲು ಜೋಕುಲಿ ಪರತು ಪ್ರಪಂಚದ ಹೊಸ ಪ್ರಪಂಚದ ಓಡಾಪುಂಡು ಅಮರ ಲೋಕಡು ಪೈರೆಗಾದು ನಿಗುಲು ಮಾತ್ರ ಪುರುಷಾರ್ಥ ಮಾಡ್ತಾರೆ ಸಾಹುದ ಲೋಕಡ್ದು ವರ್ಗಾವಣೆ ಅಪರ ದೇವತೆ ಅವಡಾಪುಂಡು ಐದವರ ಐಕಾದಿತ್ಯ ಪರಿಶ್ರಮ ಮಲ್ಕೊಡಾಪುಂಡು ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ಸಹೋದರ ಸಹೋದರಿಯಾದ ಬಿಡ್ತಾರೆ ಸಹೋದರ ಸಹೋದರಿಯರಂತೂ ಆದುಲ್ಲರತ್ತೆ ಪ್ರಜಾಪಿತ ಬ್ರಹ್ಮನ ಸಂತಾನರು ಒರೆಯಕೊರೆ ಎಂಚಿನ ಪೇರು ಪ್ರಜಾಪಿತ ಬ್ರಹ್ಮನ ಗಾಯನ ಉಂಡು ಓಡಿಮುಟ್ಟ ಪ್ರಜಾಪಿತ ಬ್ರಹ್ಮನ ಜೋಕ್ಲಾದ ಪೂಜರು ಅಡಿಮುಟ್ಟಗಳ ಸೃಷ್ಟಿದ ರಚನೆ ಎಂಚಾಪು ಪ್ರಜಾಪಿತ ಬ್ರಹ್ಮಗ ಮಾತೆಲ್ಲ ಆತ್ಮಿಕ ಜೋಕ್ಲಾದುಲ್ಲಿರು ಆ ಬ್ರಾಹ್ಮಣರು ದೈಹಿಕ ಯಾತ್ರೆ ಮಲ್ಪುನಕ್ಲಾದುಲ್ಲಿರು ನಿಗಳು ಆತ್ಮಿಕ ಯಾತ್ರಿಕಾದುಲ್ಲರು ಅಕಲು ಪತಿತಿರು ನಿಗಳು ಪಾವನಾದುಲ್ಲರು ಅಕಲು ಪ್ರಜಾಪಿತನ ಸಂತಾನರತ್ತು ಇಂದೆಲ್ಲ ನಿಗಳು ತೆರಿಯೊಂದರು ಸಹೋದರ ಸಹೋದರಿ ಬಂದು ತೆರಿನಗ ವಿಕಾರಡು ಹೋಗ್ಜಿರು ಬಾಬಲ ಸಹ ಪನ್ಪೆರು ಜೋಕುಲು ಎಚ್ಚರಿಕೆ ಡುಪ್ಪುಲೆ ಎನ್ನ ಜೋಕುಲಾದುಲ ಹೂವೆ ಪತಿದ ಕೆಲಸ ಮಲ್ಪೋರ್ಚಿ ಇಜ್ಜೆಂದಿತ್ತನ ಕಲ್ಲು ಬುದ್ಧಿದಕ್ಲಾದ ಉಡ್ಪರು ಇಂದ್ರ ಸಭೆತ ಕಥೆಲ ಉಂಡು ಸೂದ್ರನಲ್ಲಿ ಲೆತೊಂದು ಬಣ್ಣಗ ಇಂದ್ರ ಸಭೆಟಕ್ಲ ದುರ್ಗಂಧ ಬರ್ರೆ ಸುರುಕುಂತ ಅಪಗ ಪತಿತೆರನು ಇಡೆಗ್ ದಯಗ ಲೆತೊಂದು ಕನಾದರು ಬಂದು ಅಕ್ಲೆಗ್ ಶಾಪ ಕುರಿಯರು ವಾಸ್ತವಡಿ ಸಭೆಲ ಏರ್ಲ ಪತಿತೆರು ಬರ್ಪುಲೆ ಕೆಜ್ಜಿ ಭಲೆ ಬಾಬಗ ತೆರೆಯಡು ಹಿರಿಯನೊಪ್ಪಡು ಇಂಚ ಮಲ್ಪುನಕ್ಲು ತಮ್ಮದೇ ನಷ್ಟ ಮಲ್ಪುನೆರು ನಲ್ಲ ನೂದುಪಟ್ಟು ಶಿಕ್ಷೆ ಅಪ್ಪುಂಡು ಪತಿತೆರೆಗೆ ಪ್ರವೇಶ ಇಜ್ಜಿ ಅಕ್ಲೆಗಾದು ವಿಸಿಟಿಂಗ್ ರೂಮ್ ಸರಿಯಾದುಂಡು ಏಪ ಪಾವನಾಪನ ಗ್ಯಾರಂಟಿ ಕೊರ್ಪೆರೋ ದೈವಿ ಗುಣಕ್ಲೆನ್ ಧಾರಣೆ ಮಲ್ಪಿರೋ ಅಪಗನೆ ಪ್ರವೇಶ ಉಂಡು ದೈವಿ ಗುಣಕ್ಲೆನ್ ಧಾರಣೆ ಮಲ್ಪುನೆಟ್ಟು ಸಮಯ ಪತ್ತುಂಡು ಪಾವನಾಪನ ಒಂಜೆ ಪ್ರತಿಜ್ಞೆ ಉಂಡು ಇನ್ನೆಲ್ಲ ತೆರಿಪದಿರಿ ದೇವತೆಲು ಉಪಕ್ಕ ಪರಮಾತ್ಮನ ಮಹಿಮೆ ಬೇತೆ ಬೇತೆಯಾದುಂಡು ಪತಿತ ಪಾವನ ಮುಕ್ತಿದಾತ ಮಾರ್ಗದರ್ಶಕ ಬಾಬನೆ ಆದಲ್ಲಿರು ಮಾತರಳ ಮುಕ್ತ ಮಲ್ಪುಲೆ ತಮ್ಮ ಶಾಂತಿಧಾಮಗುಲೆ ತಂದು ಹೋಗಿರು ಶಾಂತಿಧಾಮ ಸುಖಧಾಮ ಬೊಕ್ಕ ದುಃಖಧಾಮ ಇದು ಸಹ ಚಕ್ರವಾದುಂಡು ಇತ್ತೆ ದುಃಖಧಾಮನು ಮರೆತದು ಬಿಡರಾಪುಂಡು
ಶಾಂತಿ ಧಾಮರ್ದು ಸುಖ ಧಾಮಡು ಏರು ನಂಬರ್ 1 ತೇರುಗಡೆ ಅಕುಲೆ ಬರ್ಪೇರು ಬರೊಂದುಪ್ಪೇರು. ಈ ಚಕ್ರ ತಿರುಗೊಂದುಪ್ಪುನು ಮಸ್ತ್ ಮಸ್ತ್ ಆತ್ಮಲು ಉಳ್ಳೇರು ಮಾತೆರ್ನಲ ಪಾತ್ರ ನಂಬರ್ 1 ಆತನು ಮಾತೆರ್ಲ ನಂಬರ್ 1 ಆದೇ ಪೋಪೇರು. ಐಕ್ ಶಿವ ಬಾಬನ ವಂಶಾವಳಿ ಅತ್ತನ್ನ ರುದ್ರ ಮಾಲೆ ಬಂದು ಬಂದು ನಂಬರ್ 1 ಪೋಪೇರು ಕೂಡ ನಂಬರ್ 1 ಆದ ಬರ್ಪೇರು. ಬೇತೆ ಧರ್ಮದಪ್ಪಲ ಇಂದು ಈ ರೀತಿ ಆಪನು ಜೋಕ್ಲೆ ಪ್ರತಿನಿತ್ಯಲ ತೆರಿಪವಡಾಪನು ಶಾಲೆಡು ನಿತ್ಯಲ ಓದು ಜೇರು ಮುರಳಿ ಕೇಣು ಜೇರಂದಿತ್ತಂಡ ಗೈರು ಹಾಜರಿ ಬಿಡ್ಕೊಂಡು ವಿದ್ಯೆದ ಲಿಫ್ಟ್ ಅಂತ ಅವಶ್ಯವಾದ ಬೋರ್ಡು ಈಶ್ವರ್ಯ ವಿಶ್ವವಿದ್ಯಾಲಯಡು ಗೈರು ಹಾಜರಾದ ಬಲ್ಲಿ ವಿದ್ಯೆ ಏತು ಶ್ರೇಷ್ಠವಾದನು. 12 ದಿನಗಳು ಸುಖ ಧಾಮದ ಮಾಲೀಕಾಪರು ಅಲ್ಪಂತು ದವಸ ಧಾನ್ಯ ಮಾತಲ ಯಥೇಚ್ಛವಾದ ಪೂರ್ತಿನಾ ತೊಟ್ಕೊಂಡು ಒಯ್ಕಲ ಕಾಸು ಕೊರಡು ಪಂದಿಚ್ಚಿ ಇತ್ತೆಂತೂ ಎತ್ತುಂಚಿ ಬೆಲೆ ಏರ್ದು ಬಿಡ್ತನು. 100 ವರ್ಷಡು ಮಾತೆರ್ನಲ ಬೆಲೆ ಎತ್ತುಂಚಿ ಏರ್ದು ಹೋತನು. ಓವಿ ವಸ್ತುನು ಪಡೆಯರೆಗಾದ ಕಷ್ಟ ಮಲ್ಪರೆ ಅಲ್ಪ ಓವಿ ಅಪ್ರಾಪ್ತ ವಸ್ತು ಪೂಜೆ ಅವು ಸುಖ ಧಾಮವಾದುಂಡು ನಿಕುಲಿತ್ತೆ ಅಡೆಗೆ ಪಾಯರೆ ತಯಾರು ಮಾಡ್ತಂದಿಲ್ಲರು. ನಿಕುಲು ಭಿಕ್ಷುಕರೆರ್ದು ರಾಜಕುಮಾರ ರಾಪರು ಸಾಹುಕಾರ್ಯರು ಅಕ್ಲೇನು ಭಿಕ್ಷುಕರು ಬಂದು ತೆರಿವಿಚೇರು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಭಾವನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ್ ಒಂಜಿ ಬಾಬನೊಟ್ಟಿಗೆ ವಾ ಸಂಪೂರ್ಣ ಪಾವನಾಪನ ಪ್ರತಿಜ್ಞೆನ ಮಲ್ತದಿರು ಐನ ಏಪಲ ತುಂಡು ಮಲ್ಪಿರಬಲ್ಲಿ ಮಸ್ತ್ ಮಸ್ತ್ ಬ್ರತುನು ದೀವಡಾಪುಂಡು ತಮ್ಮ ಚಾರ್ಟನ್ನು ತೋನುಡಾಪುಂಡು ಏನಡ ಹೂವಿ ಅವಗುನೆಜ್ಜೆ ರಡ್ ಈಶ್ವರ್ಯ ವಿಶ್ವವಿದ್ಯಾಲಯಡು ಏಪಲ ಗೈರು ಹಾಜರಿ ಇರಬಲ್ಲಿ ಸುಖಧಾಮದ ಮಾಲೀಕಾಪನ ಶ್ರೇಷ್ಠ ವಿದ್ಯೆಯನ್ನು ಒಂಜಿ ದಿನಲ ತಪ್ಪ ಇರಬಲ್ಲಿ ಪ್ರತಿನಿತ್ಯಲ ಮುರಳಿನ ಅವಶ್ಯವಾದ ಕೇನೋಡಾಪುಂಡು ವರದಾನ ಪ್ರತಿ ಸೆಕೆಂಡ್ ಪ್ರತಿ ಸಂಕಲ್ಪದ ಮಹತ್ವವನ್ನು ತಿಳಿದು ಪುಣ್ಯದ ಖಾತೆನ ಜಮ ಮಲ್ಪನಂಚಿನ ಪದಮಾಪತಿ ಭವ ನಿಕಲು ಪುಣ್ಯಾತ್ಮನ ಸಂಕಲ್ಪಡು ಈತು ವಿಶೇಷ ಶಕ್ತಿಯುಂಡು ಆ ಶಕ್ತಿದ ಮೂಲಕ ಅಸಂಭವನು ಸಂಭವ ಮಲ್ಪೊಲಿ ಎಂಚ ಇತ್ಯದ ಯಂತ್ರದ ಮೂಲಕ ಬಂಜರು ಭೂಮಿಲ್ಲ ಸಹ ಪಚ್ಚ ಪಚ್ಚಾದು ಮಲ್ತು ಬಿಡ್ಕೊಂಡು ಬೆಟ್ಟದ ಮಿತ್ತಲ ಪೂ ಅರಲ್ದು ಬಿಡ್ಕೊಂಡು ಪಂಡ ಅರಲ್ದು ಬಿಡ್ಪಾವಿರು ಅಂಚನೆ ನಿಕುಲ ತಮ್ಮ ಶ್ರೇಷ್ಠ ಸಂಕಲ್ಪದ ಮೂಲಕ ಭರವಸೆ ಇಜ್ಜನ್ನಕನಿಗಳ ಭರವಸೆಯನ್ನು ಉತ್ಪನ್ನ ಮಲ್ಪೊಲಿ ಐಕಾದ ಕೇವಲ ಪ್ರತಿ ಸೆಕೆಂಡ್ ಪ್ರತಿ ಸಂಕಲ್ಪದ ಮೌಲ್ಯ ತೆರೆದು ಸಂಕಲ್ಪ ಬೊಕ್ಕ ಸೆಕೆಂಡ್ ಉಪಯೋಗ ಮಲ್ತೊಂದು ಪುಣ್ಯದ ಖಾತೆ ಜಮ ಮಲ್ಪೊಲಿ ತಮ್ಮ ಸಂಕಲ್ಪದ ಶಕ್ತಿ ಈತು ಶ್ರೇಷ್ಠವಾದುಂಡು ಆ ಒಂಜಿ ಸಂಕಲ್ಪಲ ಸಹ ಪದಮ ಪತಿಯಾದ ಮಲ್ತು ಬಿಡ್ಕೊಂಡು ಸ್ಲೋಗನ್ ಪ್ರತಿಯೊಂಚಿ ಕರ್ಮನು ಅಧಿಕಾರಿ ಪನ್ಪುನ ನಿಶ್ಚಯ ಬೊಕ್ಕ ನಸೆರ್ದು ಮಲ್ಪರ್ ಬಂದಿತ್ತಿನ ಪರಿಶ್ರಮ ಸಮಾಪ್ತಿಯಾದ ಉಡ್ಕೊಂಡು ಅವ್ಯಕ್ತ ಸೂಚನೆ ಇದು ಸಂಪನ್ನ ತನ್ನ ಕರ್ಮಾತೀತಾಪನಿಟ್ಟು ತತ್ಪರಾಲಿ ಕರ್ಮಾತೀತ ಸ್ಥಿತಿನ ಪಡೆಯರ ವಿಶೇಷ ಸ್ವಯಂಡು ಸಂಕ್ಷಿಪ್ತ ಮಲ್ಪನಂಚಿನ ಬಕ ಸಮಾವೇಶ ಮಲ್ಪನ ಶಕ್ತಿ ಧಾರಣ ಮಲ್ಪನ ಅವಶ್ಯವಾದ ಕರ್ಮ ಬಂಧನ ಆತ್ಮ ಒಲ್ಪೊಲ್ಲೆರು ಅಲ್ಪನೆ ಕಾರ್ಯ ಮಲ್ಪೊಲಿ ಬಕ ಕರ್ಮಾತೀತ ಆತ್ಮ ಒಂಜೆ ಸಮಯದ 4 ಕಡೆ ತಮ್ಮ ಸೇವೆದ ಪಾತ್ರ ಅಭಿನಯ ಮಲ್ಪೊಲಿ ದೇಪಂಡ ಕರ್ಮಾತೀತ ಆದುಲ್ಲೇರು ಅಕಲ ಗತಿ ಮಸ್ತ್ ತೀವ್ರವಾದನು ಸೆಕೆಂಡ್ ಒಲ್ಪ ಬೋಡು ಅಲ್ಪ ಮುಟ್ಟೊಲಿ ಐನೆಡ್ದವರ ಈ ಅನುಭೂತಿನ ಜಾಸ್ತಿ ಮಲ್ಪೊಲಿ. ಓಂ ಶಾಂತಿ.